ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರ ನಮಸ್ಕಾರ. ಇನ್ನಿನ ಮನ್ಪುಗ MTR ದಕ್ಲ ರವೆ ಇಡ್ಲಿ ಬೊಕ್ಕ ಸಿಂಪಲ್ ಆದ ಚಟ್ನಿ ನೆಕ್ ಕಮ್ಮಿ ಇಂಗ್ರೀಡಿಯೆಂಟ್ಸ್ ನೆಕ್ 1 ಕಪ್ MTR ದಕ್ಲ ರವೆ ಬೊಕ್ಕ 1 ಕಪ್ ದಾತು ಮೊಸರು, ಗಟ್ಟಿ ಮೊಸರು ಇತ್ತೆ ಮೊಸರು ಪಾಡ್ಗ 1 ಕಪ್ ಪಾಡಿಯೆ ಇತ್ತೆ ಪಿರ ಅರ್ಧ ಕಪ್ ದಾತು ಸುಲಭ ಮನ್ಪುನ ವಿಧಾನ ಇತ್ತೆ ನೇನು ಶೋಕ್ ಮಿಕ್ಸ್ ಮನ್ಪುಗ ನೆಕ್ಕಿತ್ತೆ ಒಂತೆ ನೀರು ಪಾಡ್ಗ ಮಿಕ್ಸ್ ಅಂತುಗ ಒಂತೆ ಅರ್ಧ ಕಪ್ ದಾತು ಗಟ್ಟಿ ಆಗ ಅಂತೆ 10 ನಿಮಿಷ ದೀಕ ನೀನು ಸರಿ ಇದ್ರೆ ಈ ಆದಾಗ ಬತ್ತು ಏನೈತೆ 10 ನಿಮಿಷ ದೀಕ ನಮ್ಮ 10 ನಿಮಿಷ ಮುಂಚೆ ದೀಕ ನೆಡಿ ನಮ್ಮ ಇಡ್ಲಿದ ಬಂದ ಮ್ಯಾಗ್ನೆಟ್ ಅರ ದೀತ ಈ ಸೈಡ್ ನಮ್ಮ ಚಟ್ನಿ ಮನ್ಪುಗ ಸಿಂಪಲ್ ಅದು ಚಟ್ನಿ ಬೋಡ್ತೀನಿ ಇಂಗ್ರೀಡಿಯೆಂಟ್ಸ್ ಒಂದು ಎಲ್ಲಿಯ ತಾರಾಯಿ ಒಂದು ಮೂಜಿ ಮುಂಚಿ ಒಂದು 4 ಬೆಳ್ಳುಳ್ಳಿ ಒಂದು ಉಪ್ಪು ಒಂದು ಎಲ್ಲಿಯ ಒಂದು ಪುಳಿ ಪಕ್ಕೊಂತ ಕರಿಬೇವು ಒಗ್ಗರಣೆಗೆ ಮತ್ತು ಪೂರ ಪಾಡ್ಕ ನಮ್ಮ ತಾರಾಯಿ ಮುಂಚಿ ಪುಳಿ ಪೂರ ಪಾಡ್ಕ ಮತ್ತೆ ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮನ್ಪುಗ ನಮ್ಮ ಮತ್ತೆ ನೈಸ್ ಆಂಡು ಚಟ್ನಿ ನಾನು ಒಗ್ಗರಣೆ ಪಾಡ್ಕ ನೆಕ್ ಒಂದು ಬಾಜನ ಪಾಡ್ಕ ನೆಕ್ ಒಗ್ಗರಣೆ ಮಾಡ್ಕೊಂಡು ಇತ್ತೆ ನಮ್ಮ ನೀರು ಬೆಚ್ಚಾರೆ ತೊಂದೂರಿತ್ತ ಒಂದು ಬೆಚ್ಚಾವಡು ಇಡ್ಲಿ ತಟ್ಟೆಗೆ ಎಣ್ಣೆ ಪಾಡ್ಗ ಇತ್ತೆ ಒಂದು ತಟ್ಟೆಗೆ ಎಣ್ಣೆ ಪಾಡ್ಗ ಪೂರ ಮಿಕ್ಸ್ ಅನ್ಪುಗ ಇನ್ನು ಮಿಕ್ಸ್ ಅನ್ಪುಗ ಇತ್ತೆ ನೀರು ಬೆಚ್ಚಾಂಡು ನೆಕ್ ಇಡ್ಲಿ ತಟ್ಟೆ ದೀಕ ಇಡ್ಲಿ ಮೈಪುಗೈತೆ ಬಂದ ಈರು ದಪ್ಪ ಹಾಕೊಂಡು ನೆಕ್ ತೆಲ್ಪೊಂಡ ನೀರು ಮೈಪು ನೆಕ್ ಮತ್ತೆ ಬಂದ ದಪ್ಪ ದಪ್ಪ ಆತು ನೀರು ಕೊಂಡು ನೀರು ಮೈಪು ನೆಕ್ ಮತ್ತೆ ಮುಚ್ಚಳ ಮುಚ್ಚಿಗ ಒಂದು 10 ನಿಮಿಷತೆ ಬೇಯಾಡು ಮತ್ತೆ ನಮ್ಮ ಈ ಮೆಟ್ಟು ಒಗ್ಗರಣೆ ದೀಕ ಒಂದು ಬಾಣಲೆದಿದ್ದು ಎಣ್ಣೆ ಪಾಡ್ಗ ದಾಸೇನು ಪಾಡ್ಗ ದಾಸೇನು ಪಟಾಪಟ ಆಯಿತು ಮತ್ತು ಬೆಳ್ಳುಳ್ಳಿ ಪಾಡ್ಗ ಮತ್ತು ಇದೊಟ್ಟಿಗೆ ಬೇಸಪ್ಪಲ ಪಾಡ್ಗ ಮತ್ತೆ ಒಗ್ಗರಣೆ ರೆಡಿ ಆಂಡು ಗ್ಯಾಸ್ ಆಫ್ ಮಾಡ್ತುಗ ಮತ್ತು ಪಾಡ್ಗ ಒಗ್ಗರಣೆ ತೊಲೆ ಫ್ರೆಂಡ್ಸ್ ಇತ್ತು ರೆಡಿ ಆತುಂಡು MTR ಇಡ್ಲಿ ಮಸ್ತ್ ಟೇಸ್ಟಿ ಅದಕ್ಕೊಂಡು ಒಲೆ ಮೆದುವಾದು ಸಾಫ್ಟ್ ಅದು ಬರ್ಕೊಂಡು ಒಂದು ಆತೆ ಒಂದು ಮೆಜರ್ಮೆಂಟ್ ಪಾಡು 1 ಕಪ್ಪು ರವೆ ಇಡ್ಲಿ ಬೊಕ್ಕ 1 ಕಪ್ಪು ಮೊಸರು ಬೊಕ್ಕ ಒಂದು ಅರ್ಧ ಕಪ್ಪುದಾತು ನೀರು ಅವು ಗಟ್ಟಿ ಹಾಕೊಂಡು ಒಂದು ಚಟ್ನಿ ಮೂಲಕ ತಿನ್ನು ಮಸ್ತ್ ಟೇಸ್ಟಿ ಅದಕ್ಕೊಂಡು. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಮಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದ ವಿಡಿಯೋ ದಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.